ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಇದರ ನೂತನ ಅಧ್ಯಕ್ಷರ ಅಧಿಕಾರ ಸ್ವೀಕಾರ ಕಾರ್ಯಕ್ರಮವು ನಗರದ ಉರ್ವ ಸ್ಟೋರ್ನಲ್ಲಿರುವ ತುಳು ಭವನ ಕಚೇರಿಯಲ್ಲಿ ನಡೆಯಿತು. ಮಂಗಳೂರಿನ ಉರ್ವ ಸ್ಟೋರ್ನಲ್ಲಿರುವ ತುಳು ಭವನದಲ್ಲಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ನೂತನ ಅಧ್ಯಕ್ಷರಾಗಿ ತಾರ್ನಾಥ್ ಗಟ್ಟಿ ಕಾಪಿಕಾಡ್ ಅವರು ಅಧಿಕಾರವನ್ನು ಸ್ವೀಕರಿಸಿದರು. ಈ ವೇಳೆ ಮಾತನಾಡಿದ ಅವರು, ಮಾಜಿ ಸಿಎಂ ವೀರಪ್ಪ ಮೊಯ್ಲಿ ಅವರ ಕಾಲದಲ್ಲಿ ಸ್ಥಾಪನೆಯಾಗಿರುವ ಅಕಾಡೆಮಿಯಲ್ಲಿ ಕಳೆದ 30 ವರ್ಷಗಳಿಂದ ತುಳು ಭಾಷೆ, ಸಂಸ್ಕೃತಿ, ಕಲೆಗೆ ಹೆಚ್ಚಿನ ಒತ್ತು ನೀಡುವ ಮೂಲಕ ಸಾಕಷ್ಟು ಕೆಲಸವಾಗಿದೆ. ಮುಂದಿನ ದಿನಗಳಲ್ಲಿ ಅಕಾಡೆಮಿಯಲ್ಲಿ ಸೇವೆ ಸಲ್ಲಿಸಿದ್ದ ಹಿರಿಯರ ಮಾರ್ಗದರ್ಶನದ ಮೂಲಕ ತುಳು ಭಾಷೆಗೆ ಹೆಚ್ಚಿನ ಪ್ರಾಧಾನ್ಯತೆ ನೀಡಲಾಗುವುದು ಎಂದರು. ನಿಖಲ ಮಾತಿರ್ನಲ್ಲ ಒಂಜಿ ಎಡ್ಡೆಪ್ಪುಡು ತುಳು ಅಕಾಡೆಮಿದ ಆಯ್ತಾ ಬೇಲಿನ್ ಏನಂಜಿ ಸೇವೆ ಪಂಡದು ಏನಂಜಿ ಚಾಕರಿ ಪಂಡದು ಯಾನು ಮಂತೊಂದು ಬರಪೆ ಪನ್ಪನ ಒಂಜಿ ಭರವಸೆಯನ್ನು ಈ ಪೊರ್ತು ನಿಖಲೆ ಕೊರಪೆ. ತುಳು ಅಕಾಡೆಮಿಗೆ ಭಾರಿ ಮಲ್ಲ ಒಂಜಿ ಪೆರ್ಮೆದ ಚರಿತ್ರೆ ಒಂಜಿ ಪರಂಪರೆ ಉಂಟು. ಸಾರತ್ತ ಹೊರಮುನತ್ತ ಸಂಪತ್ತು ನಾಲೇಟು ಅಪಗದ ಮುಖ್ಯಮಂತ್ರಿಲಾಯನ ಬೊಕ್ಕ ಕರ್ನಾಟಕ ಸರ್ಕಾರದ ಸುರುತ್ತ ಮುಖ್ಯಮಂತ್ರಿಲಾಯನ ಮಾನ್ಯ ಡಾಕ್ಟರ್ ಎಂ ವೀರಪ್ಪ ಮೊಯ್ಲಿಯರ್ ಸ್ಥಾಪನೆ ಮಂತನಂಚಿತ್ತನ ತುಳು ಅಕಾಡೆಮಿಡ್ ಇನ್ನಿ ಕರಿನ 30 ವರ್ಷದಂಚ ತುಳು ಭಾಷೆ, ತುಳು ಸಂಸ್ಕೃತಿ, ಕಲೆ ಇಂದಿನ ಮಾತ ಬುಳೆಪಾವನ ನಿಟ್ಟಿಡು ಬಾರಿ ಮಲ್ಲ ಬೇಲೆ ನಡತದುಂಡು. ತುಳು ಅಕಾಡೆಮಿಡ್ ಒಂಜಿ ಪತ್ರಕರ್ತೆ ಅಧ್ಯಕ್ಷೆಯಾದ ಅತನ ಗುರಿಕಾರ್ಯಾದ ಕುಲ್ಲು ನಂಚಿತ್ತನ ಸುರುತ ಅವಕಾಶ ಅಂದ್ ಈ ಒಂಜಿ ಪೊರ್ತುಡು ಯಾನು ತೂಯಿನಂಚಿತ್ತನ ತುಳುನಾಡು ಅವು ನಿಖಿಲ ಮಾತ ತೂಯಿನ ತುಳುನಾಡು, ನಿಖಿಲ ಮಾತ ಅನುಭವದ ತುಳುನಾಡು ಅವೆಂಚ ಬಂಡ ಬಾರಿ ಸೌಹಾರ್ದದ ಪರಂಪರೆ ಒಪ್ಪುನಂಚಿತ್ತನ ನಮ್ಮ ತುಳುನಾಡು. ನಮ್ಮ ಹಿರಿಯಕಲು ನಮ್ಮ ದೈವದೇವರು ಅಲ್ಲ ಐನೇ ನಮಕ್ ಆಶೀರ್ವಾದ ಮಂತೊಂದು ಬೈದೇರು. ತುಳು ಅಕಾಡೆಮಿದ ಈ ಒಂಜಿ ತುಳು ಭವನಗ್ ಕುಡ್ಲಾಡಪ್ಪನ ತುಳು ಭವನಗ್ ಅಂಚನೆ ತುಳು ಈ ಇಂಕಲ್ನ ಕಚೇರಿಗೆ ಉಭಯ ಪರ್ತುಗಳ ಬತ್ತದು ದಾದ ಮಾತ ಕಾರ್ಯಕ್ರಮ ಮನ್ಪೊಲಿ ಪನ್ಪುನ ಅತ್ತಂಡ ಇಂಚೆಂಚ ನಿಖಿಲ್ನ ಊರುಡು ಈ ಒಂಜಿ ತುಳುನು ಒರಿಪಾವನ ಬೆಳೆಪಾವನ ಕಲೆ ಸಂಸ್ಕೃತಿಯನ್ನು ಒರಿಪಾವನ ಬೆಳೆಪಾವನ ಇಟ್ಟಿಡು ದಾದ ಮಾತ ಮನ್ಪೊಲಿ ಪನ್ಪುನ ನಿಖಿಲ್ಡಲ ಸುಮಾರು ಆಶಯಲು ಉದ್ದೇಶಲು ಕನ ಉಂಡು ಐನು ನಮ್ಮೊಟ್ಟಿಗೆ ಪಟ್ಟೊನ್ಲೆ ತುಳುನಾಡದ ಸರ್ವೇರ್ಲ ಜನಪ್ರತಿನಿಧಿನ ಕ್ಲೊಪ್ಪು ಅತ್ತಂಡ ಕಲಾವಿದರೊಪ್ಪು ತನ್ನ ಸಂಘಟಕರೊಪ್ಪು ತನ್ನ ಜನಸಾಮಾನ್ಯರೊಪ್ಪು ವಿದ್ವಾಂಸರೊಪ್ಪು ಮಿಕ್ಕಲು ಮಾತೆರ್ಲ ಕೈ ಸೇರಿದು ಮಂತಂಡನೆ ನಮ್ಮ ಕನ ಬೊಕ್ಕ ನಮ್ಮ ಅಕಾಡೆಮಿದ ಮೂಲಕ ಅಕಾಡೆಮಿಕಲ್ ಆದ ಮನ್ಪೊಡ ಐನ ಕಾರ್ಯಕ್ರಮದಾದಂಡು ಐನ ಆ ಲೇಸದಾದಂಡು ಆ ಕಜ್ಜದಾದಂಡು ಐನ ಮಾತ ಮನ್ಪೆರೆ ಸಾಧ್ಯ ಉಂಡು. ಈ ಸಂದರ್ಭದಲ್ಲಿ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷ ಉಮರ್ ಯುಎಚ್, ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷ ಸ್ಟ್ಯಾನಿ ಅಲ್ವೆರಿಸ್, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ರಿಜಿಸ್ಟ್ರಾರ್ ಪೂರ್ಣಿಮಾ, ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿಯ ರಿಜಿಸ್ಟ್ರಾರ್ ರಾಜೇಶ್ ಜಿ, ತುಳು ಪರಿಷತ್ನ ಶುಭೋದಯ ಆಳ್ವ, ಗಣೇಶ್ ಪೂಜಾರಿ ಮತ್ತಿತರರು ಉಪಸ್ಥಿತರಿದ್ದರು. ನಾಗೇಶ್ ಕಾವೂರು, ವಿ4 ನ್ಯೂಸ್, ಮಂಗಳೂರು.